ವೆಲ್ಕಮ್ ಬ್ಯಾಕ್ ಟು ಶ್ವೇ ಕ್ರಿಯೇಟಿವಿಟಿ ಮಾತೆರೆಗ್ಲ ನಮಸ್ತೆ. ಇನಿ ಯಾನು ಈ ವಿಡಿಯೋ ಮಲ್ಪೆರೆಗ್ ರಡ್ಡ್ ಕಾರಣ ಉಂಡು. ಒಂಜಿ ಎನ್ನ ಮಾತಾ ಸಬ್ಸ್ಕ್ರೈಬರ್ಸ್ಗ್ ಸಾರಿ ಪನೆರೆ, ಕುಡೊಂಜಿ ಎನ್ನ ಮಾತಾ ಸಬ್ಸ್ಕ್ರೈಬರ್ನ ಕಲೆಗ್ ಧನ್ಯವಾದ ಪನೆರೆ. ಸಾರಿ ದಾಯ ಪಂಡ ಯಾನ್ ಸುಮಾರು ಸಮಯದಿಂಚಿ ಎನ್ನ ಚಾನಲ್ಗೆ ವಾ ಕಂಟೆಂಟ್ಲ ಪಾಡೊಂದಿಜ್ಜಿ ಈ ವಿಚಾರವಾದ ಯಾನಿ ಕಲೆ ಮಾತೆರೆಗ್ಲ ಸಾರಿ ಪನೊಂದುಲ್ಲೆ. ಅಂಚನೆ ಧನ್ಯವಾದ ದಾಯ ಪಂಡ ಯಾನ್ ಈತ ದಿನಡ್ದಿಂಚಿ ವಾ ಕಂಟೆಂಟ್ ಪಾಡ್ದಿಜಿನ್ಲ ಎನ್ನ ಸಬ್ಸ್ಕ್ರೈಬರ್ನಕಲು ವಾ ಕಣಗ್ಲ ಕಡಿಮೆ ಆತುಜೇರು, ಏರ್ಲ ಅನ್ಸಬ್ಸ್ಕ್ರೈಬ್ ಮಲ್ದಿಜೇರು. ನನಲ ಯಾನ್ ವೀಡಿಯೋಸ್ ಪಾಡ್ವೆ ಪನ್ಪಿನ ಹೋಪ್ಡ್ ಸಬ್ಸ್ಕ್ರೈಬ್ ಆದೆ ಉಲ್ಲೇರು. ಈ ವಿಷಯಡ್ನಿ ಕಲೆ ಮಸ್ತ್ ಧನ್ಯವಾದ. ಅಂಚನೆ ಯಾನ್ ವೀಡಿಯೋಸನ್ನು ದಾಯ ಪಾಡು ನಿತ್ತುಜಿ ಪನ್ಪಿನ ವಿಚಾರನ ಯಾನ್ ಪನೆರೆಗೋಸ್ಕರ ಈ ವಿಡಿಯೋದ ಮುಖಾಂತರ ಬೈದೆ. ಸುಮಾರು ತಿಂಗಳರ್ದಿಂಚ ಯಾನ್ ವೀಡಿಯೋಸ್ ಪಾಡೊಂದಿಜ್ಜಿ ದಾಯ ಪಂಡ ಒಂಜಿ ವಿಷಯಡೆಂಕ್ ಬೇಜಾರಾಂಡ್ ದಾದ ಪಂಡ ಯಾನ್ ವೀಡಿಯೋ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪನಾಗ ಇಂಚಪ್ಪ ಮುಟ್ಟಲ್ಲ ಯಾನ್ ಮೊಬೈಲ್ ಡೇ ಪೂರ ವೀಡಿಯೋಸ್ ಮಂತೊಂದಿತ್ತೀನಿ, ಮೊಬೈಲ್ ಡಾಟಾನೇ ಯೂಸ್ ಮಂತೊಂದಿತ್ತೀನಿ. ಇಂಚಪ್ಪಾಗೆ ಯಾನ್ ವೈಫೈ ಯೂಸ್ ಮಲ್ತೊಂದುಲ್ಲೆ ಅತ್ತಂದೆ ಯಾನ್ ಊರು ಡಿಪ್ಪನಾಗ ಮೊಬೈಲ್ ಡಾಟಾನೇ ಯೂಸ್ ಮಂತದ್ದು ಮಾತಾ ವೀಡಿಯೋಸನ್ನೆಲ್ಲ ಮಂತೊಂದಿತ್ತೆ. ಸುಮಾರು ಪ್ರಾಬ್ಲಮ್ಸ್ ಫೇಸ್ ಮಲ್ದೆ. ಮೊಬೈಲ್ಡ್ ಮೆಮೊರಿ ಫುಲ್ ಆಪಿನಿ, ಹ್ಯಾಂಗ್ ಆಪಿನಿ. ಒರೊರ ಊರುಡೆಂಚ ಪಂಡ ಈತ್ GB ನಮ್ಮ ದಿನಾಲ ಅಪ್ಲೋಡ್ ಮನ್ಪೊಡಿತ್ತುಂಡು ಮೊಬೈಲ್ ಡಾಟಾ ದನಿಕಲೆ ಗೊತ್ತುಂಡು. ಒರೊರ ಡಾಟಾ ಕಮ್ಮಿ ಎನ್ನಿನದಾಗ ಗೊತ್ತಿಪ್ಪುನಿಕಲೆ ಜಿಯೋದ 25 ರೂಪಾಯಿದ ರೀಚಾರ್ಜ್ ಅವೇನು ಮಂತೊಂದು ಬೇಗ ಬೇಲೆಡ್ದು ಬತ್ತದು, ಚಾ ತಿಂಡಿ ಪೂರ ಮುಗೀತದು, ಎಡಿಟ್ ಕುಲ್ಲುದು, ನೆಟ್ವರ್ಕ್ ಇಜ್ಜಂದೆ ಟೆರೆಸ್ ಪೋದು, ಟೆರೆಸ್ ಹಿಡ್ಕುದೊಂದು ವೀಡಿಯೋ ಅಪ್ಲೋಡ್ ಮನ್ಪುನು. ಅವು ಅಪ್ಲೋಡ್ ಆದ್ರೆ ಸುಮಾರು ಟೈಮ್ದು ತೊಮ್ಮಿನಿ. ಆ ಟೈಮ್ ಡೇರ್ ನಾಣ್ಲ ಕಾಲ್ ಒತ್ತನ್ ಪಂದಾಂಡ ಹ್ಯಾಂಗ್ ಆಪಿನಿ. ಇಂಚಿನ ಪೂರ ಸುಮಾರು ಪ್ರಾಬ್ಲಮ್ ಫೇಸ್ ಮಂತೊಂದು ಯೂಟ್ಯೂಬ್ ಚಾನಲ್ ಮಂತೊಂದು ಅವು ಮೊನಟೈಸ್ ಆಂಡು. ಈ ಯೂಟ್ಯೂಬ್ ಚಾನಲ್ ಇಪ್ಪುನ ಕಲೆ ಗೊತ್ತಿಪ್ಪು ಒಂಜಿ ಚಾನಲ್ ಮೊನಟೈಸ್ ಅವರಿಗೆ ಏತ್ ಭಂಗ ಉಂಡು ಪಂದು. ಆ ಮೊನಟೈಸ್ ಆಯ್ನ ದಿನ ಅವು ಇನಿಕ್ಲ ಮರಪೆರಿಜ್ ಆತು ಖುಷಿತ ದಿನ. ಇಂಚನೆ ವೀಡಿಯೋಸ್ ಮಂತೊಂದಿತ್ತೆ ಮಿಡ್ಲಿಡು ಅಂತೆ ಮದ್ಮೆದ ವಿಚಾರಡ್ ಪೂರ ಅಂತೆ ಒಂಜಿ 2 ತಿಂಗಳು ಗ್ಯಾಪ್ ಆಂಡ್ ಅವ ಬೊಕ್ಕ ಒಂಜಿ 3 ತಿಂಗಳು ಬುಡ್ದು ಯಾನ್ ಒಮಾನಗೆ ಬತ್ತೆ ಹಸ್ಬೆಂಡ್ನೊಟ್ಟಿಗೂ. ಮೂಲ ಬತ್ತದ್ಲ ಯಾನ್ ಕೂಡ ರೀಸ್ಟಾರ್ಟ್ ಮಂತೆ ಕುಕ್ಕಿಂಗ್ ವೀಡಿಯೋಸ್ ಪಾಡೊಂದಿತ್ತೆ, ಕ್ರಾಫ್ಟ್ ವೀಡಿಯೋಸ್ ಪಾಡೊಂದಿತ್ತೆ, ಕೆಲವು ಎಲ್ಲೆಲ್ಲ ಶಾರ್ಟ್ ಕಾಮಿಡಿ ವೀಡಿಯೋಸ್ ಪಾಡೊಂದಿತ್ತೆ. ಇಂಚನೆ ಕಂಟಿನ್ಯೂ ಆವೊಂದಿತ್ತುಂಡು. ಎನ್ನ ಚಾನಲ್ಗೆ ಆ್ಯಡ್ಸ್ ಬರೋಂದಿತ್ತುಂಡು. ಬಾರಿ ಖುಷಿ ಆವೊಂದಿತ್ತುಂಡು. ಡ್ರಾಯಿಂಗ್ ವೀಡಿಯೋಸ್ ಪೂರ ಪಾಡೊಂದಿತ್ತೆ. ಸಡನ್ಲಿ ಒಂಜಿ ದಿನ ಏನಾಂಡ್ ಸುಮಾರು ವೀಡಿಯೋಸ್ ಎನ್ನ ಡಿಲೀಟ್ ಆಂಡ್ ಒಂದು ದಾದಾಂಡ್ ಏನಪ್ಪ ಅಂತವೇರೆ ಪೋನ ಎನ್ನ ಚಾನಲ್ ಹ್ಯಾಕ್ ಆದಿತ್ತುಂಡು. ಅವಿಡ್ದು ಬೊಕ್ಕ ಅವಿನ ಕ್ಲಿಯರ್ ಮನ್ಪೆರೆ ಸುಮಾರು ಟ್ರೈ ಮಂತ ಎನ್ನ ಮೊನಟೈಸೇಷನ್ಲ ಅವು ಡಿಆಕ್ಟಿವೇಟ್ ಆಂಡ್ ಅವು ಸೇಫ್ಟಿ ಪರ್ಪಸ್ಗೆ ಲಂಚ ಮಲ್ತೆರ ಏನನ್ನ ಅವಿಡ್ದು ಬೊಕ್ಕ ಓಕೆ ಇಂಚ ಆಂಡ್ ದಾಲ ರಿಕವರ್ ಆವ ಪನ್ಪಿನ ಒಂಜಿ ಹೋಪ್ ಡೆಂಕಲ್ ಸುಮಾರು ಆ್ಯನ್ ಬೊಕ್ಕ ಎನ್ನ ಹಸ್ಬೆಂಡ್ ಫೀಡ್ಬ್ಯಾಕ್ ಸೆಂಡ್ ಮಂತ, ಕಂಪ್ಲೇಂಟ್ ರೈಸ್ ಮಂತ ಸುಮಾರು ಪುರ ಮಂತ ಒಯ್ಕ್ಲ ಯೂಟ್ಯೂಬ್ಡ್ ಎಂಕಲೆ ರೆಸ್ಪಾಂಡ್ ತಿಕ್ಕದಿಜಿ. ಸೊ ಡೇ ಬೈ ಡೇ ಐತ ಮಿತ್ತದ ಇಂಟ್ರೆಸ್ಟ್ ಕಮ್ಮಿ ಆ್ಯಂಡ್ ಒಂದು ಈತ ಸಮಯ ಮಲ್ತಿನ ಒಂಜಿ ಬೆಲೆ ಇಜ್ಜ ಪಂದಾಂಡ್ ಒಂಜಿ ಬೇಲೆ ನಮ್ಮ ಮಸ್ತ್ ಭಂಗ ಬತ್ತು ಮಲ್ತಿಪ್ಪನಾಗ ಸಡನ್ಲಿ ಅವು ಹಾಳಾಂಡ್ ಪಂದನಾಗ ಅವು ಏತು ಬೇಜಾರಾಪುನ್ ಪಂದು ಬೊಕ್ಕೊಂಜಿನ ವಿಷಯ ಪಂಡ ಎಂಡ ಆ ಡಿಲೀಟ್ ಆತಿನ ಕಂಟೆಂಟ್ಸ್ ಏನಡ ಇಜ್ಜಿ ನಾವು ಮಲ್ಲ ಫೈಲ್ಸ್ ಒಂದು ಯೂಟ್ಯೂಬ್ ಸೇಫ್ ಇಪ್ಪುಂಡು. ನಾ ದಾಲ ಆಪುಜಿ ಪನ್ಪಿನ ಒಂದು ಏಟು ಪಂಡ ಮೆಮೊರಿలో ಫುಲ್ಲ ಒಂದಿತ್ತುಂಡು ಆ ಕಂಟೆಂಟ್ ಕೆಲವು ದೀದಿತ್ತು ಜನ. ಸೊ ಅವೇನು ರೀಯೂಸ್ ಮನ್ಪೆರೆಗ್ಲಾಯ್ಜಿ ಐಟ್ ಕೆಲವು ಕಂಟೆಂಟ್ಸ್ ಎಂಚೆತ್ತನ ಪಂಡ ಎನ್ನ ಮಾಮನ ಮಗಲು ಅಲ್ಲಿ ಎಲ್ಯ ಬಾಲೆ ಅಲ್ಡ ರಿಹರ್ಸಲ್ ಮನ್ಪದು ಅಲ್ಡ ವಾಯ್ಸ್ ಓವರ್ ಮನ್ಪದು ಕೆಲವು ಥಾಟ್ಸ್ ಪೂರ ವೀಡಿಯೋಸ್ ಪೂರ ಮಂತಿತ್ತೆ, ಓನ್ ವೀಡಿಯೋಸ್ ಪೂರ ಸುಮಾರು ಮಂತಿತ್ತೆ. ಸೊ ಅವು ಪೂರ ಇರೇಸ್ ಆನಾಗ ಮಸ್ತ್ ಬೇಜಾರಾಂಡು. ಸೊ ಓಲಾ ತಿಕ್ಕಜ್ಜಿ ಬೊಕ್ಕ ನ್ಯೂಟ್ರಲ್ ಆಯ ಅವಿಡ್ದು ಬೊಕ್ಕ ಏನ ಮನ್ಪೆರೆ ಸ್ಟಾರ್ಟ್ ಮಲ್ತೆ ಪಂಡ ಎನ್ನ ಫ್ರೆಂಡ್ಸ್ಗೆ ಕೆಲವರಿಗೆ ವೀಡಿಯೋಸ್ಡ್ ಹೆಲ್ಪ್ ಮನ್ಪುನು, ಕೆಲವು ಬೇತೆ ಆ್ಯಕ್ಟಿವಿಟೀಸ್ಗೆ ಹೆಲ್ಪ್ ಮನ್ಪುನು, ಬೇತೆ ಇಂಚ ಮನ್ಪುನು ಪೂರ ಮನ್ಪುನಿತ್ತೆ. ಸೊ ರೀಸೆಂಟ್ ಆದ ಎನ್ನ ಹಸ್ಬೆಂಡ್ ಎಂಡ್ ಒಂಜಿ ಕ್ವಶನ್ ಕೇಂಡೇರ್ ಈ ನಿನ್ನ ಚಾನಲ್ನ ಅಬ್ಸರ್ವ್ ಮಂದನ ಐಕ್ ಎನ್ನ ರಿಯಾಕ್ಷನ್ ದಾಲ ಇತ್ತುಜಿದೆ ಪಂಡ ಯಾನ್ ಐಟ್ ಒಂಚೂರು ಪಿರನೆ ಜಾರ್ದಿತ್ತೆ ಆರ್ಕೆಂಡೇರು ಈ ಇನಿಕ್ಲ ತುಯ್ಯ ಪಂದಾಂಡ ನಿನ್ನ ಸಬ್ಸ್ಕ್ರೈಬರ್ಸ್ ಅಂಚನೆ ಉಲ್ಲೇರು ಐಟ್ ದಾಲ ಡಿಫ್ರೆನ್ಸಸ್ ಆತುಜಿ. ನಿನ್ನ ವ್ಯೂ ಕೌಂಟ್ ತೂಯಡಲ ವ್ಯೂಸ್ಲ ಜಾಸ್ತಿ ಆವೊಂದುಂಡ ಐಟ್ ದಾಲ ಡಿಫ್ರೆನ್ಸ್ ಆವೊಂದಿಜ್ಜಿ.
ಕಡಿಮೆ ಹೊಂದಿದ್ದು ಜಾಸ್ತಿ ಆವೊಂದುಂಡು. ಸೊ ನೆಟ್ಟಿಗೆ ನೋಟಿಸ್ ಮನ್ಪುನ್ ಪಂದಾಂಡ ನಿನ್ನ ಸಬ್ಸ್ಕ್ರೈಬರ್ಸ್ ಬುಡ್ತುಜೇರ್ ನನ್ನಲ್ಲ ಎಕ್ಸ್ಪೆಕ್ಟೇಷನ್ಸ್ ಉಳ್ಳೇರು. ಪಂಡ ಈ ನನ್ನ ವೀಡಿಯೋಸ್ ಪಾಡುವ ನನ್ನತ್ ವೀಡಿಯೋಸ್ ಮಂತ್ ಪಾಡುವ ಏನಕ್ಕೆ ಪಂಡ ನಿನ್ನ ಪೂರ ವೀಡಿಯೋಸ್ ಇಡ್ಲೆ ಈ ಪಂತ ಎಂಕಲ್ ನನ್ನತ್ ಎಡ್ಡೆ ಕಂಟೆಂಟ್ಸ್ ಒಟ್ಟಿಗೆ ನನ್ನತ್ ಎಡ್ಡೆ ವೀಡಿಯೋಸ್ ಒಟ್ಟಿಗೆ ಬರ್ಪ ಎಂಗಲ ಚಾನಲ್ ಲೈಕ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಇಂಚ ಪೂರ ಈ ಪಂತ ಇಂಚ ಈ ಪಂಡದು ಆ ವೀಡಿಯೋಸನ್ನ ಅಂಚನೆ ದೀದದು ಈತ ದಾಲ ಕಂಟೆಂಟ್ ಪಾಡಂದೆ ಪೋಯಡ ಅವು ಈ ಚೀಟ್ ಮಂತಿಲ್ಲ ಕಾಪುಂಡು. ಸೊ ಯಾನ್ಲ ಐತ ಬಗ್ಗೆ ಥಿಂಕ್ ಮಂತೆ ಎನ್ನ ಚಾನಲ್ನ ತುಯಿಯೇ ಸಬ್ಸ್ಕ್ರೈಬರ್ಸ್ಲ ಅಂಚನೆ ಉಳ್ಳೇರು ವ್ಯೂ ಕೌಂಟ್ಲ ಜಾಸ್ತಿ ಆವೊಂದುಂಡು. ಬಟ್ ಲಿಸ್ಟ್ ತುವನ ಬೇಜಾರಂದೆ ಪಂಡ ಸುಮಾರು ಎಡ್ಡೆಡ್ಡೆ ವೀಡಿಯೋಸ್ ಡಿಲೀಟ್ ಆತಂಡು. ಬಟ್ ಆಹಾರ ಪನಿಲಕ್ಕನೆ ನಮ್ಮ ಕಂಟೆಂಟ್ ಪಾಡೊಂದು ಪೋಯೆ ಪಂದಾಂಡ ನನ್ನದು ಎಡ್ಡೆ ಕಂಟೆಂಟ್ಸ್ ನಮ್ಮದು ಬರ್ಪುಂಡತ್ತಂದೆ ಐಟ್ದಾಲ ನಮಕ್ ಉಂದಿಜ್ಜಿ ಪಂಡ ಈತೆ ಇಂಚ ಪಂಡ ಪೂರ ಯಾನ್ ಸಬ್ಸ್ಕ್ರೈಬ್ ಏನ್ ಆಯ ಪನ್ಪಿನತ್ತಂದೆ ರಿಯಲ್ ಆದ ಸುಮಾರು ಜನ ಸಬ್ಸ್ಕ್ರೈಬ್ ಆದಿಪ್ಪುಜೇರು ನಮ್ಮ ಫ್ಯಾಮಿಲಿ ಡೇ ಫ್ರೆಂಡ್ಸ್ನಾಗಲೇ ಸಬ್ಸ್ಕ್ರೈಬ್ ಆದಿಪ್ಪುಜೇರು ಅಂಚೆಪ್ಪನ ಈತ ಜನ ಯಾನ್ ಒಟ್ಟು ಜನ ಏನಡ ಒಟ್ಟು ಆತೇರು ಆಕ್ಲ ಅಂಚನೆ ಹೋಲ್ಡ್ ಉಳ್ಳೇರು ಪಂಡ ಅವೆನ್ನ ಪುಣ್ಯ. ಸೊ ಅವೇನು ಹೆಂಗೆ ಲಾಸ್ ಮಂತೊಂಡ್ರೆ ಇಷ್ಟ ಇಜ್ಜಿ. ಸೊ ನನ್ನದು ಹೊಸ ಕಂಟೆಂಟ್ದೊಟ್ಟಿಗೆ ಹೊಸ ಸ್ಪಿರಿಟ್ದೊಟ್ಟಿಗೆ ನಿಖಿಲ್ ಈ ಚಾನಲ್ನ ತುಯಿನೇ ಇಟ್ಟ ಹೆಸ್ರದೇ ಎನ್ನ ಮೊನೆಟೈಸ್ ಆಯ್ನ್ ಈ ಚಾನಲ್. ಸೊ ನನ್ನ ದುಂಬಗ್ಲ ಏನು ಮಲ್ಪನ ವೀಡಿಯೋಸ್ ನಿಖಲ ಹಿಡ್ದೆ ಆ ಮೊನೆಟೈಸ್ ಆಪುಂಡು ಅತ್ತ ಮೊನೆಟೈಸ್ ಆಯ್ಜಿಡ್ಲ ಎಂಕ್ ಎನ್ನ ಟ್ಯಾಲೆಂಟ್ ಎಂಕ್ ಕೊರ್ರೆ ಆಪುಂಡು ಅತ್ತ ನಿಖಲೆಗ್ಲ ಅವೆನ್ ತೂದು ತುವೆರೆ ಆಪುಂಡು. ಅಂಚನೆ ನನ್ನತ್ ಹೊಸ ತೆಂಗಲ್ನ ಡ್ರೀಮ್ಸ್ ಉಂಡು. ಶಾರ್ಟ್ ಮೂವೀಸ್ ಮನ್ಪೋಡು ಸ್ಕಿಟ್ ಮನ್ಪೋಡು ಬೊಕ್ಕ ಕೆಲವು ಹೊಸ ಪ್ಲ್ಯಾನಿಂಗ್ ಪೂರ ಉಂಡು VFX ಯೂಸ್ ಮನ್ಪೋಡು. ಸೊ ಅಂಚಿನ ಪೂರ ಹೊಸ ಕಂಟೆಂಟ್ದೊಟ್ಟಿಗೆ ಬರ್ಪಿನ ಹೊಸ ಸ್ಪಿರಿಟೆಡ್ ಈ ಚಾನಲ್ಗೂ ಕೂಡ ಕಾರ್ದಿ ಒಂದಿಲ್ಲ ಇಂಚನೆ ನಿಖಲ್ ಸಹಕಾರ ಮನ್ಪೋಡು ನನ್ನ ದುಂಬಗ್ಲ. ಇಂಚನೆ ನನ್ನ ದುಂಬಗ್ ಪೂರ ಹೊಸ ವಿಷಯದೊಟ್ಟಿಗೆ ಹೊಸ ಲೋಗೋದೊಟ್ಟಿಗೆ ಅಂಚನೆ ನನ್ನ ಹಸ್ಬೆಂಡ್ ಎಂಕ್ ಮೋಟಿವೇಟ್ ಮಂತ್ ನನ್ನತ್ ನಮ್ಮ ದುಂಬಗೆ ಎಡ್ಡೆ ವೀಡಿಯೋಸ್ ಮನ್ಪುಗ ಶಾರ್ಟ್ ಮೂವೀಸ್ ಮನ್ಪುಗ ಪೂರ ಸುಮಾರು ಮೋಟಿವೇಶನ್ ಮಲ್ದೇರು. ಸೊ ಸಬ್ ಟೈಟಲ್ಡ್ ಯಾನ್ ಮಿಸ್ಟರ್ ಆ್ಯಂಡ್ ಮಿಸ್ಸಸ್ ಫಿಲ್ಮ್ಸ್ ಅಂದು ಪಾಡೊಂದುಲ್ಲ ಎಂಕಲ್ ಇರುವೆರ್ಲ ಎಡ್ಡೆ ಕಂಟೆಂಟ್ ಕೊರ್ರೆ ಟ್ರೈ ಮನ್ಪುವ ನನ್ನಡ್ದಿಂಚಿ ಎಂಕಲ್ನ 100% ಎಂಗ್ಲು ಟ್ರೈ ಮನ್ಪುವ ನಿಕ್ಲು ಇಂಚನೆ ದುಂಬಗ್ಲ ಎಂಕಲೆ ಸಹಕಾರ ಮನ್ಪೊಡು. ಎಂಗಲ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಎನ್ನ ಸಬ್ಸ್ಕ್ರೈಬರ್ಸ್ ಆಲ್ರೆಡಿ ಉಳ್ಳಾರು ನಿಕಲೆ ಮಸ್ತ್ ಧನ್ಯವಾದ. ಏರು ಸಬ್ಸ್ಕ್ರೈಬ್ ಮಲ್ದಿಜಾರ ನಿಕಲು ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ನಾನು ದುಂಬಗ್ ಬರ್ಪಿನ ವೀಡಿಯೋಸ್ದ ನೋಟಿಫಿಕೇಷನ್ ಆಟೋಮೆಟಿಕ್ ಆದ ತಿಕ್ಕೆರೆಗ್ ಬೆಲ್ ಐಕಾನ್ ಪ್ರೆಸ್ ಮನ್ಪುಲೆ ವೀಡಿಯೋಸ್ನ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ. ಕುಡಂಜಿದಾದ ಪಂಡ ಎಂಕ್ಲಂಜಿ ಕ್ರಿಯೇಟಿವಿಟಿ ಆದ ಹೊಸ ಲೋಗೋನ್ ಕ್ರಿಯೇಟ್ ಮಂದ ಒಂದೇನು ಕ್ರಿಯೇಟ್ ಮನ್ಪೆರೆಗೆ ನನ್ನ ಹಸ್ಬೆಂಡ್ಲ ಮಸ್ತ್ ಕ್ರಿಯೇಟಿವಿಟಿ ಆದಿಪ್ಪೋಡು ಐಟ್ ಎಂಕ್ಲು ರಡ್ಜನ್ಲ ತೋಜೋಡು ಪಂದ ಒಂಜಿ ಬಟರ್ಫ್ಲೈ ಕಾನ್ಸೆಪ್ಟೆಡ್ ಐವನ್ ಸರಿ ಅಬ್ಸರ್ವ್ ಮಂತಾಡ್ ಆಯ್ತುಲೆ ಎಂಕಲ್ಲ ಉಲ್ಲ ಈ ಲೋಗೋನ್ ನಿಕಲ್ತುಲೆ ಈ ಕ್ರಿಯೇಟಿವಿಟಿ ಐಡಿಯಾಸನ್ನು ನಿಕಲ್ತುಲೆ ನನ್ನ ದುಂಬಗ್ ನಮ್ಮ ಏನ ಕ್ರಿಯೇಟಿವಿಟಿ ಐಡಿಯಾಸ್ ಮನ್ಪೊಲಿ ಪಂದ್ ಸಜೆಷನ್ ನಿಕಲ್ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮನ್ಪುಲೆ. ಪೂರ ಕ್ರಾಫ್ಟ್ ದುಂಬ್ಯಾನ ಏನ ಮಂತೊಂದಿತ್ತೆ ಕ್ರಾಫ್ಟ್ ಸ್ಕಿಟ್ ಕುಕ್ಕಿಂಗ್ ಒಂದು ಪೂರ ಇಪ್ಪುಂಡು ಆಯ್ತೊಟ್ಟಿಗೆ ಹೊಸ ಕ್ರಿಯೇಟಿವಿಟಿ ವೀಡಿಯೋಸ್ಲ ಇಪ್ಪುಂಡು ಮಾತೆರ್ಲ ಈ ಲೋಗೋ ರಿವೆಲ್ನ ತೂಲೆ. ಧನ್ಯವಾದ.